ಮಾತೆರೆಗ್ಲಾ ಯಾನಿಗ್ಲೆನ ದೀಪು ಎನ್ನ ವೀಡಿಯೋಸ್ ತುಪ್ಪುನ ಮಾತೆರೆಗ್ಲಾ ಸೊಲ್ಮೆಲು ಬೊಕ ಮಾತ ಎಂಚಲರ್ ವನಸ್ ಪುರಾಂಡ ಎನ್ನ ವನಸಾಂಡು ಇನಿ ಅಮಾವಾಸ್ಯೆ ಅಂಚ ಅದು ಅಮಾವಾಸ್ಯೆದ ವನಸುಡು ಗಮ್ಮತ್ತುಂಡೆ ಇನಿ ಕತ್ತಲೆಗ್ ಮೀನ್ ತಕಜಿಪ್ಪು ಏಪಲ ಕೋರಿ ಪಂಜಿ ಪೂರ ಇಪ್ಪುನ ಅಮಾವಾಸ್ಯೆಗ್ ಜಾಸ್ತಿ ಇನಿ ಮೀನು ಅಂಚ ಮೀನು ಪೂರ ಸಜ್ಜಿ ಮಲ್ತುದು ಕೊರಿಯ ಅಮ್ಮಗ್ ಅಮ್ಮ ಮೂಲೆ ಪಿರಾವು ಅಡಿಗೆ ಮಲ್ತೊಂದುಲ್ಲೆರ್ ಅಂಚ ಯಾನ್ಲ ಇಲ್ಲದ ಪಿರಾವೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತುನೆ ಇನ್ನಿತ ವ್ಲಾಗ್ ಬತ್ತದು ದಾದಪ್ಪ ಮೆಹಂದಿ ಮೆಹಂದಿದ ಒಂಜಿ ದಾದ ಪನ್ಪುನೆ ಮೆಹಂದಿದ ಸೊಪ್ಪು ಇಜ್ಜಂದೇನೆ ಮೆಹಂದಿ ಮನ್ಪುನೆ ಎಂಚ ಅಂದ್ ಇನ್ನಿತ ಲಾಗ್ಡ್ ತೂವೊಲಿ ಅವು ಯಾನತ್ ಮನ್ಪುನೆ ಅಮ್ಮ ಮನ್ಪುನೆ ಸೊ ಅವು ಎಂಚ ಮಲ್ಪೆರ್ ಪೂರ ನಮ ತೂಕ ತೋಡು ಪಂಡ ನಿಕ್ಲು ಇತ್ತೆನೆ ಚಾನಲ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂದು ಲೈಕ್ ಶೇರ್ ಕಮೆಂಟ್ ಪೂರಲ ಮಲ್ಪುಲೆ. ಮೆಹಂದಿ ಮನ್ಪೆರ ದಾದ ಪೂರ ಬೋಡು ಅವು ಪೂರ ರೆಡಿ ಮಲ್ತೊಂದುಲ್ಲೆರ್. ಫಸ್ಟ್ ಕರ್ಬದ ಬಾಕ್ಸ್ ಬೋಡು ಪೈಂಟ್ ದ ಪೂರ ಬುಕ ಅವು ಕರ್ಬತ ಪೈಂಟ್ ದ ಡಬ್ಬಿ ಪೂರ ಇಪ್ಪುನತ ಅಂಚಿನ ಒಂಜಿ ಬೋಡು ಬುಕ್ಕ ಬುಕ್ಕ ಎಂಕ್ ಆತೆ ಗೊತ್ತಿಪ್ಪುನೆ ಇತ್ತೆ ಅಮ್ಮ ಮನ್ಪಿನಾಗ ಯಾನ್ಲ ತೂವೊನ್ಬೆ ಯಾನ್ಲ ಕಲ್ತೊನ್ಬೆ. ಬುಕ ಗೆಂಡ ಬೋಡು ಫಸ್ಟಿಗ್ ದಿಕ್ಕೆಲ್ಡ್ ಸೂಪತ್ತದ್ ಅವು ಗೆಂಡ ಆದಿಪ್ಪೊಡು. ಇಂಚಿನೊಂಜಿ ಡಬ್ಬಿ ಬೋಡು ಅವು ಪೈಂಟ್ ದಲ ಆಪುಂಡು ಬುಕ ಉಂದುಲ ಅಂಚನೆ ಪೈಂಟ್ ಉಂದುಲ ಡಬ್ಬಿ ಅತ ಉಂದು ತುಪ್ಪದ ತೂಕ ಎಂಚ ಮಲ್ಪೆರ್ ಅಂದ್ ಡಬ್ಬಿ ಬೊಕ್ಕ ಒಂಜಿ ಐನವುಲ ಐದಿಯರ್ ಒಂಜಿ ಇಂದು ಪಿಂಗಾಣಿ ಐಕ ಐನ ಐನವುಲ ಒಂಜಿ ದಿಯರ ಬೊಕ್ಕ ಸಕ್ಕರೆ ಕೆಲವೇರು ಬೆಲ್ಲಡ ಬೆಲ್ಲಡ್ಲ ಮನ್ಪೆರ್ ಅಂಡ ಅಮ್ಮ ಸಕ್ಕರೆ ಮನ್ಪುನೆ ಗೆಂಡ ಆತುಂಡು ಉಂದೆಡ್ ದುಂಬು ಮಲ್ತುದೆರ್ ಅಪಾಗ ಒರ ದುಂಬು ಎಂಕ್ ಒರ ಮಲ್ತ್ ಕೊರ್ನ ನೆನಪುಂಡು ಆತೆ. ಐಕ್ ಆಯ್ತಾ ಒಂಜಿ ಕಿಲೋ ವಣ ಏತ್ ಬೋಡು ಇಡೀ ಕರಡಿಗೆ ಏತುಂಡು ಅತ್ ಬೂರೋಣ ಮಲ್ಲ ಕರಡಿಗೆ ಆತಂಡ ಅಂಚ ದಿಂಚ ಪಣಿತ್ ಜಾಸ್ತಿ ಬೋಡಾಪುಂಡು ರಡ್ಡ್ ಮೂಜಿ ಕೈಲಿ ದಾತ್ ಪಾಡಿ ಒಂಜಿ ಚಾಯ ಆಯ್ತು ಅಂದಾಜಿ ತಿಕ್ಕುಜಿ ಮಲ್ಲ ಕರಡಿಗೆ ಅವು ಮಲ್ಲ ಆಯ್ತು ಚೆಂಬು ಅವು ಮಿತ್ತಿ. ನೆಕ್ಸ್ಟ್ ಪಿಂಗಾಣಿ ದಿವೊಡು ಐನಲೈ ದಿಯ ದಿಕ್ಕೆಲುಗು ಗೆಂಡಡ್ ದೀಪುನೆ ಸುವತಿರಲ್ಲಿ ಇಂಜ ಗೆಂಡಡೇನಾ ಚೆಂಬು ದಿಯ ಅಂಡ ಚೆಂಬು ಅಂಡ ನನ್ನದಲ್ಲ ಅನ್ಪೆರಿಜ್ಜ ಸರಿ ಚೆಂಬು ಇತ್ತೆ ದಾಯ್ತಾಪುಂಡು ಐನೊಲೈ ಇತ್ತೆ ಸಕ್ಕರೆ ಗುಜು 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 ಗುಳ್ಳೆ ಬತ್ತದ ಸೆಕೆ ಆತು ತೀರ್ತಾರಿ ಚೆಂಬು ಸೆಕೆ ನೀರು ಸೆಕೆ ನೀರು ಪಿಂಗಾಣಿ ಬುಕ್ಕ ಮಾತ್ರ ಹೆಂಗೆ ರೆಡಿ ಆಪನೆ ಉಂಟು ಗೈಸ್. ಇತ್ತೆ ಆತದಿ ಆತ ನಾನು ಆತೆ ಆತು ನಾವು ಬುರ್ದು ಬುರ್ದು ಆಯ್ ಬುಕ್ಕ ಕೊಡ ಐಕ್ ಬೇತೆ ಬೇತೆ ದಾದನ ಮಿಕ್ಸ್ ಮಲ್ಪೆರ ಉಂಡು ಅವು ಪೂರ ಬುಕ್ಕ ತುಕ್ಕ ಅವು ಪೂರ ಆಯ್ ಬುಕ್ಕ ಲಾಗ್ ಕಂಟಿನ್ಯೂ ಮಲ್ಪೆ ಅವಿತ್ತೆ ಒಂಜಿನ ಎಂಚಿನಪ್ಪ ಸೆಕೆ ಬತ್ತು ಬತ್ತು ಆ ಪಿಂಗಾಣಿಡ್ ನೀರು ಮುಟ್ಟಾವಡು ಅವು ಪೂರ ಆಯ್ ಬುಕ್ಕ ನಿಗಿಲೆ ತೋಜಿಪವೆ ಅವು ಆಯರ ಒಂಜಿ ಒಂಜಿ ಗಂಟೆ ಬೋಡಾತಮ್ಮ ಅವು ಅಂಚ ಆವಡು ಅಂಡ ಒಂಜಿ ಗಂಟೆ ಬೋಡು ಅವು ಆಯ್ ಬುಕ್ಕ ನಿಗಿಲೆ ತೋಜಿಪ ಒಂಜಿ ಗಂಟೆ ಆಯ್ ಬುಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ. ನೀರು ಗೈಸ್ ರೆಡಿ ಅಂಡ್ ಅಂಡ ಚೆಂಬೆ ಕಂಕನೆ ಬುರ್ದು ಒಂಜಿ ಅರ್ಧ ಗಂಟೆ the ಆತೆ ಒಬ್ಬ ಅವೇ ಸ್ಮೆಲ್ ಬರೋದುಂಡು ಕರೆಂಚಿ ಕರೆಂಚಿ ಎಂಕ್ ತಕ್ಕ ಉಂಡು ಒಂತೆ ನನಲ ಆಪುಂಡ ಹೌದಾನೆ ಹೌದು ಹೌದಾಯ್ತು ಮಿತ್ತು ಬರ್ತದನೆ ಸಕ್ಕರೆ ಕರಂಚಿ ಕದಾಯಿ ಬರ್ತನೆ ಬಿಲ್ಲೈ ಎಂಕ ಮೂಕು ಗೊತ್ತಜಿ ಗಟ್ಟಿ ಆತಂಡ ಅದೆಪ್ಪು ನೆಂಚ ಬರ್ಕೊಂಡು ಅಂಟ್ಲಕೊಂಡು ಒಂತೆ ಸುಮಾರು ಆದಿತ್ತುಂಡು ಅವು ಇಂತ ಎಂಕ್ಲ ಬನ್ನಗ ಕ್ರಾಸ್ ಆದಿತ್ತುಂಡು ಮಗರ್ದಿತ್ತುಂಡು ಅಂಚ ಚೂರೆ ತಿಕ್ಕನೆ ಜಂಪಿಂಗ್ ಅಂಡ್ ಮುಟ್ಟ ಆದಿತ್ತು ದಾದಾ ಅವೆಂಚ ಮಗರು ಅಂಚ ನೀರು ಪೂರ ಅಲ್ಲಿ ಚೆಲ್ಲುತ್ತುಂಡು ಮಗರದ್ದು ಪಾಪಡ್ದೆ ಪಿರಾರ್ ಬಿಲ್ಲಿ ಚೌಲಿ ಅಂತೆ ಚೌಲಿ ಅವಡ ನಮ್ಮ ಬೊರ್ಚನ್ನ ಪಾತ್ರ ಯೂಸ್ ಮನ್ಪೊಡು ಚಂದ ಅವು ಬುಕ್ಕ ಯೂಸ್ ಮನ್ಪೆರ ಆಪುಜಿ ಅವು ಹಾಳ ಆಪುಂಡು ದೆಡು ಮುಟ್ಟ ತಿಕ್ಕುದು ಅವು ಕಂಕನೆ ಅಂಡ ಅಂಚ ಐನ್ ಬುಕ್ಕ ದೆಪ್ಪುಂಡು ಪಿಂಗನ್ನು ನೆತ್ತೆರ್ದೆಲ್ಲ ಕೊಂಡು ನೀರಿದ್ಯದ ವೈಟ್ ಪಿಂಗಂಡು ತುಕ ಅಮ್ಮ ಮಲ್ತಿನ ಮೆಹಂದಿದ ಕಲರ್ ಎಂಚ ಬರ್ಪುನು ಎಡ್ಡೆ ಕಲರ್ ಬರ್ತದೆ ಮಾತ್ರ ಸುಮಾರು ತಿಕ್ಕುದು ಅವು ಕಂಕನೆ ಬರುಂಡು ಮಲೆ ಜೀತಂದೆಲ್ಲ ತಿಕ್ಕಂಡತ್ತ ಎಂಕೆ ಅವು ಯಾನ್ ತೂಯೆ ತೂನಾಗ ಸರ್ತಾನೆ ಇತ್ತಂಡು ಈರು ಬನ್ನಾಗ ಅವೆಂಚ ಕನಕ್ ಗೆಂಡ ತಗ್ಗದ ಒಂಜಿ ಗಂಟೆ ಬೊಡ್ದಿಜ್ಜಿ ಜಾಸ್ತಿ ಗೆಂಡ ಇತ್ತಂಡ ಇಂಗ್ಲಿನ ಗೆಂಡ ಸುಮಾರು ಇತ್ತು ನಂಚ ಅರ್ಧ ಗಂಟೆ ಡೇ ಅಂಡಿ ಯಾವು ಇಪ್ಪಣೆ ಗ್ಲಾಸ್ ಬಂದದ ಗ್ಲಾಸ್ ಎಲ್ಲ ದೀಪೇರು ಅವೆಲ್ಲ ಡಬ್ಬಿ ಅಂಡ ಗ್ಲಾಸ್ ದೇವಳಿ ಮಾತ್ರ ಐನ ನೀರು ಸರಿ ಐಕ ಬೂರೋಡು ತಗುತ್ತನೆ ಪಿಂಗಾಣಿ ತಗುತ್ತನೆ ಎಂಚ ಅಂಡು ಪಿಂಗಾಣಿ ಹೋಗುಣ ಓಪುಣಿಗೆ ಅಂಚೆಲ್ಲ ಪಿರ ಯೂಸ್ ಆಪುಂಡು ಪಾತ್ರ ಇತ್ತನೆ ಅಷ್ಟ ಐಕ್ ಕುಂಕುಮ ಅದೇ ನೋಡು ಕುಂಕುಮ ಪಾಡ್ರ ಉಂಟು ಐಟೆ ಇನ್ನು ನಾನು ಕೊಟ್ಟಿಟ್ಟು ಮಾಡಿ ಒಂಥರ ಪರಿಮಳ ಅದ ಕುಂಕುಮ ಅವು ಗಟ್ಟಿ ಅವಡ ಅದನ್ನ ಅದು ಕೈಕ್ ಪೂಜೆ ಗಟ್ಟಿ ಬಣ್ಣ ನಮಕ್ ಪೂಜಾರ ಬರ್ಪುನ ಅತ್ತು ಕುಂಕುಮ ಪಾಡು ಎಡ್ಡೆ ಅಂಡ್ರಿ ಈಟ ಇತ್ತನ ಅಲ್ಲಾಂಡ ಗುಚ್ಚುನ ಎತ್ತಂಡ ಸುಮಾರು ತಿಕ್ಕುದು ಏತು ಕುಂಕುಮ ಅವಡಾನು ಅವು ಎಂಕೇತು ಬೋಡ ಆತೆ ಓದಿದ್ದನು ಈರೆಲ್ಲಿ ಅಪ್ಪನಾಗ ಇಂಚ ಅಂತಾರ ಎನ್ನ ಫ್ರೆಂಡ್ ವರ್ತಿ ಯಮುನಾ ಕ್ಲಾಸ್ ಇಪ್ಪನಾಗ ಶಾಲೆ ಸೇರಿನಾಗ ಪಂಡದು ಕೊಡ್ನು ಮುಂಚಿಲ್ಲ ಪೋತು ಟ್ರೈ ಮಾಡ್ತಾರೆ ಏಮಂತಂದಿತ್ತೆ ಚಾತ ಬಡಿಟ್ ಮನ್ಪೇರ ಚಾತ ಇಟ್ಟು ಮನ್ಪೇರ ಬಜಿ ಇತಾಂಡ ನನ್ನ ಪೂಜೆನೇನಾ ಅವು ರೈರಿ ಸಕ್ಕಡ ಮಂತನ ಮೆಹಂದಿ ರೆಡಿ ಅಂಡು ತುಕ ಕೈಕ ಪೂಜೆ ಬೆಂಚ ಕಲರ್ ಬರ್ಪುನ ತುಕ ಇತ ಪೂಜಲಿ ಅಮ್ಮ ಪೂಜಲಿಗೆ ಪೂಜಿಗ ಕೆಂಪೈನೆ ಕೈ ಅಮ್ಮ ಇನ್ ಪೂರ ಎಂಚಿನ ಪತ್ತು ದಿತ್ತಿನ ಪೂರ ಕೆತ್ತಿಯದು ಸೊಕ್ಕಾಂಡು ಪಿಂಗಾಣಿ ನಾನ ಕುಡೋರ ಪಂಡಲ ಮಲ್ ಮಲ್ಪೋಡಾಂಡ ಅಪ್ಪಗ ಮಲ್ಪೊಲಿ ಆತ ಇಂದುವೆ ಪಾತ್ರ ಎಗ್ ಪೂರ ದೆಕ್ಕದಿ ಒಂದು ಇತ್ತೆ ನಮ್ಮ ತುಕ್ಕ ಎಂಚ ರಿಸಲ್ಟ್ ಬರ್ಪುಂಡು ಬೊಕ ನಿಕ್ಲ ಒಲಂಡ ಒಂದು ಸೋಕು ಕಲರ್ ಪೂರ ಬರ್ಪುಂಡ ನಿಕ್ಲ ಟ್ರೈ ಮಲ್ಪ್ಲೆ ಟ್ರೈ ಮಲ್ತೆ ಅಂಕ ಪನ್ಲೆ ಬೊಕ ದೀಪಾವಳಿ ಪೂರ ಗಮ್ಮತ್ತ ಎಲ್ಲೆ ಎಂತು ಎಲ್ಲೆ ಎಂಕ್ಲೆಗ್ ದೀಪಾವಳಿ ಕೆಲವರೆಗ್ ಕೋಡೆ ಇನಿ ಪೂರ ಉಂಡು ಎಂಕ್ಲ ಎಲ್ಲೆ ದೀಪಾವಳಿ ಮಂತೊಂದುಲ್ಲ ಸೊ ಎಲ್ಲೆ ಚಿಬಿಲೆ ಪೂರ ಪತ್ತೊಂದು ಇಂಚ ಪತ್ತೊಂದು ಸೆಲ್ಫಿ ಪೂರ ದೆಪ್ನಾಗ ಮೆಹಂದಿ ಪೂರ ದೀಪ ಸೋಕು ಬರು ಅತ್ತೆ ನಾ ಆಲ್ರೆಡಿ ದೆತ್ತಾತುಂಡು ಕೋಡೆನೆ ನಾನು ಕೋಡೆನೆ ಫೋಟೋಸ್ ಪೂರ ದೆತ್ತೆ ನಾನು ಎಲ್ಲ ದೆಪ್ಪುಜಿ ಪೂರ ದೀಪ ಪತ್ತೊಂದು ಇಂಚ ಪೂರ ಕೋಡೆನೆ ದೆತ್ತು ಪೋಸ್ಟ್ ಮಂತ್ ಪೂರ ಆತನು ನಿಕ್ಲು ತೋದಿಪಾರು ಇತ್ತೆ ಎಂತುಕ ಇಂಚಾಪುನು ನಿಕ್ಲೆಗ್ ಎಂಚಾಪುಂಡು ಇಂದಿತ್ತೆ ಕಲರ್ ಬರುಂದಾಪುಂಡ ಇಂಚಾಪುಂಡು ಬ ಅಯ್ಯಯ್ಯೋ ಬರುಂದಾಪುಂಡು ಚೂರು ಅರಿಪುಣಮ್ಮ ದಾದ ಸೆಡಿಲು ಬರೋದುಂಡು ಗಟ್ಟಿ అయినదే కాకుండా ಬೇಕಂಡ ಏನು ఇంకా అర్జెంట్ ಇದು ಜಾಸ್ತಿ ಆಪುಂಡು ಪೊಕ್ಕಡೆ ಜಾಸ್ತಿ ಮಂತ್ ವೇಸ್ಟ್ ಮನ್ಪುನಿ ಚೂರೆ ಮಲ್ಪು ಇಂಕಲಾ ಜಾಸ್ತಿ ಆತ್ನು ಐಟ್ಲ ಚೂರು ಗುಚ್ಚಿಂದು ತೆಂದುವೆ ಜಾಸ್ತಿ ಆಪುನ ರಡ್ಡು ಕೈಕ್ಲ ದಿಕ್ಕ ರಡ್ಡು ಕೈಕ್ ದಿಯರ ಬಲ್ಲಿಗೆ ಆಂಡಲ ಇತ್ತೆ ಪೂರ ಎರ್ಲ ಅಂಚ ತೂಪುಜಿ ಅತಮ್ಮ ಯಾನ್ ದೀಪೆ ಮದಿಮೆ ದಾನಿ ಮಾತ್ರ ಆಗಿ ದೀಪನೆ ಯಾ ಮದಿಮೆ ದುಂಬೆ ದೀಪನೆ ಅದನ್ನೇ ಟೇರ್ ಕಪ್ಪೆ ಅಲ್ಲ ಫ್ಯಾಷನ್ ಒಂಥರ ಸ್ಮೆಲ್ ಎಡ್ಡೆ ಉಂಡು ಸರಿಯಲ್ಲ ಅರಿಂದ ಇದು ದಿಯರ್ ಆಪುಂಡ ವೇಸ್ಟ್ ಆಪುಜ ಅದಾಯ್ತಾ ಒರಿಂಡ ಆಯ್ತಾ ಅಂತಾನೆ ಫ್ರಿಜ್ ದಿಯೋಣ ಫ್ರಿಜ್ ದಿಂಡ ಪಿರೋ ಆಪುಂಡ ಯೂಸ್ ಅನ್ಪೇನ ಉದಾಲ ಪೂಜೆ ಯೂಸ್ ಅನ್ಪಿರ ವಿಷಾಂಶ ದರದ್ದೇಟು ಕಾರಜ್ಜಿ ಕೆಲವರು ಚಿಪ್ಪಿ ಪೂರ ಪಾದ ಅನ್ಪೇರ ಅವು ಖಾರ ಆಪುಜ ಗೊತ್ತು ಚಿಪ್ಪಿ ಖಾರ ಅಂತ ಯಾ ಬಂಡೆ ನಮ್ಮ ಚಿಪ್ಪಿ ಪಾದ ಮನ್ಪು ಬೊಚ್ಚಿ ಬಂಡಿ ಇತ್ತೆ ನಾನು ದೇವಿ ಲೆಕ್ಕ ನಾನು ದೊಡ್ಡಗೆ ಹೇಗಿತ್ತು ನಡು ಕೊಂಚ ಪಾಡು ಒಂದು ಮನ್ಪೆರೆ ಎಂಚ ನೆನಪಾಯಿನ ಪಂಡ ಇನ್ನು ಅಣ್ಣೆ ಒಂಜಿ ರೀಲ್ಸ್ ಕಡ್ಪುಡು ಇಂದ ಎಲ್ಲಿ ನಮ್ಮ ಇಂಚ ಮಂತು ಕೊರೊಂದಿತ್ತೀರಂದು ಅಪಗ ಎಂಕ್ ನೆನಪಾಂಡ್ ಅಮ್ಮಡ ಪಂಡೆ ನಮ್ಮ ಮನ್ಪುಗ ಅಂಚದಮ್ಮ ಪಿದಾಡಿರ್ ಮನ್ಪೆ ಒಂಜಿ ಬ್ಲಾಗ್ ಮಲ್ತ ಲೆಕ್ಕಲ ಆಪುಂಡು ನಿಕ್ಲೆಗ್ ಗೊತ್ತಿಪ್ಪು ಗೊತ್ತಿಜ್ಜನ ಮಕ್ಳಿಗ್ ಗೊತ್ತಾಯಿನ ಲೆಕ್ಕಲ ಆಪುಂಡು ಪಂಡದು ಮಲ್ಪೆರ ಪಂಡೆ ಏತ್ ಗಂಟೆ ಬಿಡೋಡು ಸಂತಕ್ಕ ಉಳುಂಗು ನೆಟ್ಟಾನ ಆತ್ನಿಟ ಯಾನಿಂಚ ನಿಪ್ಪಣ ಒಂಥರ ಕೆಂಪು ಕೆಂಪುಂಡು ಇದೇ ಬರ್ತದೆ ಇದೇ ಮಾತ್ರ ಯಾವ ಯಾವ ರಿಸಲ್ಟ್ ತುಕ್ಕ ಗಾಯ್ಸ್ ಬುಕ್ಕ ಯಾನೆ ಒಂದು ಪೂರ ಉಲುಂಗದಾಯಿ ಬುಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತ ತೋಜಿಪಬೆ ಎಂಚಾದಿಪ್ಪನೊಂದು ನಿಕ್ಲೆ ಕೈ ದೆಕ್ಕನಗನೆ ತುದಿಪ್ಪರು ಎನ್ನ ಕೈ ಏತ್ ಕೆಂಪು ಕೆಂಪು ಆತನಂದು ಮಸ್ತ್ ಕೆಂಪು ಆತಂಡು ಯಾನ್ ದೀತನ 5 ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಕೈಟ್ ದೀತೆ 5 ಗಂಟೆಗೆ ದೀತು 6 ಗಂಟೆಗೆ ಕೈ ದೆಕ್ಕೆ 1 ಗಂಟೆ ನಿತ್ತನೆ ಕೈಟ್ ಐಡ್ತಲ ಜಾಸ್ತಿ ಪೊತ್ತು ಇತ್ತು ಇಂದೆರ್ದಲ ಕೆಂಪಾತು ಒಂದು ಆಪುಂಡು ಇಂಕ್ ಯಾನ್ 1 ಗಂಟೆ ದೀನತ ನೆಕ್ಸ್ಟ್ ಟೈಮ್ ಅವಲಂಡ ದೀನಾಗ ಇಂದೆರ್ದು ಜಾಸ್ತಿ ಟೈಮ್ ದೀತೆ ಇಂಚ ಬರ್ಪುನು ತೂವೊಡು ಇಂಕಂತ ಮಸ್ತ್ ಇಷ್ಟ ಅಂದ ಕೆಂಪು ಕೆಂಪು ರಡ್ಡು ಕೈಲ ತೂವೊಲಿ ತುಲೆ ಏತ್ ಕೆಂಪಾತುಂಡು ಡ್ಯಾನ್ಸ್ ಮನ್ಪುನಕ್ಲೆ ಪೂರ ಎಡ್ಡೆ ಇಂಚ ದೀಂಡ ಸುಮಾರು ದಿನ ಒಂಜಿ ನಾಲೈನ್ ಒಂಜಿ ವಾರ ಮಿನಿ ಬರುಂದು ಆಪುಂಡು ಇಂಕ್ ಮಸ್ತ್ ಖುಷಿಯಾನೆ ಮಾತ್ರ ಈ ಕಲರ್ತದು ನಿಕ್ಲ ಟ್ರೈ ಮಲ್ಪಲೆ ಮಿಸ್ ಮಂತ ಮಲ್ಪಂದೆ ಟ್ರೈ ಮಲ್ಪಲೆ ಟ್ರೈ ಮಲ್ತೆ ಎಂಕಲ ಪನ್ಲೆ ಎಂಚ ನಿಕ್ಲೆನ ಕಲರ್ ಪೂರ ಎಂಚ ಬರ್ಪುನು ಬರ್ತೇನೆ ಅಂದು ನಿಕ್ಲೆಗ್ ಈ ವಿಡಿಯೋ ಯೂಸ್ ಆದಿಪ್ಪು ನೆನ್ನಿಬೆ ಅಂಚನೆ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ನಾನು ಜಿಲ್ಲಾ ತಿಕ್ಕು ಟಾಟಾ ಬೈ ಬಾಯ್.